ಮಾತರಿಗೆ ನಮಸ್ಕಾರ. ಧರ್ಮದೈವದ ಈ ಒಂಜಿ ಟೀಸರ್ ರಿಲೀಸ್ ದೈ ಒಂಜಿ ಕಾರ್ಯಕ್ರಮ ವೇದಿಕೆಯಲ್ಲಿ ಉಪಸ್ಥಿತರಿನ ಮಾತ ಗಣ್ಯರ ಮುಟ್ಟು ಸೇರಿದಂಚಿನ ಬಂದುಲೆ ಒಂಜಿ ಚಿತ್ರ ಮನ್ಪುಡಂಡ ಐನು ನಮ್ಮ ಥಿಯೇಟರ್ ಬೋರ್ಡ್ ತುಯ್ಯರ ಬಾರಿ ಬುರ್ಲು ಅಂದ್ರ ಅಂಡ ಐತ ಪಿರವಿಪ್ಪುನ ಬಂಗ ಚಿತ್ರ ಮನ್ಪುನ ತಂಡಗೆ ಮಾತ್ರ ಗೊತ್ತಾಗ್ತದೆ. ಐಕೊಂಜಿ ವಿಶೇಷವಾದ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಪ್ರಯತ್ನ ಮಾಡ್ತಿದ್ದೇವೆ. ಧರ್ಮದೈವ ತಂಡದ ಮಾತರಿಗ್ಲ ಐಕೆ ಏರ್ ಮಾತ ಕೆಲಸ ಮಾಡ್ತಾರೆ ಒಟ್ಟು ಮಾತ ಟೀಮ್ಗಳ ಏನಗ್ಲಿಗೆ ಅಭಿನಂದನೆ ಪಂಡಿರೇನು ಸಂತೋಷ ಪಡಕ್ಕೆ. ಯಾಕಂದ್ರೆ ಅದು ಪಂಡಿರು ದೇವದಾಸನ್ನೇ ಬಣ್ಣಗ ಓಲ ಟ್ರಾಫಿಕ್ ತಿಕ್ಕಜಿ ಧರ್ಮದೈವನ ಕೊಣತ್ತು ಯಾರ ಲಂಚನೆ 5 ಗಂಟೆ 5 ಕಾಲ ನಂತರ ಮುಟ್ಟಿದೆ ಪೂರ ಟ್ರಾಫಿಕ್ ಇದೆ ಬರ್ರೆ ಅರ್ಧ ಗಂಟೆ ಆಯ್ತು ಬತ್ತು ಗುಲ್ಲುದನಗ ಮಾತ್ರ ಫಸ್ಟ್ ಪ್ರಾರಂಭ ಆಯ್ತು ಅಂಚ ಧರ್ಮದೈವ ಇಂಕ್ಲ ತುಯ್ಯರ ಅವಕಾಶ ಮಂತ್ ಕೊಡ್ತದೆ ಅಂಚ ಅದು ದೀಪಾವಳಿ ದೀಪಂಚ ಬುಲ್ಪಾತ್ ಮೆನ್ಕೊಂಡು ಅಂಚನೆ ಈ ಚಿತ್ರಲ ಒಂಜಿ ಎಡ್ಡೆ ರೀತಿಯಾದ ಎಡ್ಡೆ ಬುಲ್ಪುನ ಕೊರಡು ಪನ್ಪುಡು ಒಂಜಿ ಏನ ಶುಭಾಶಯವನ್ನು ಪಂಡೊಂದು ಒಟ್ಟು ತಂಡಗ ಬುಕರ ಎನ್ನ ಶುಭಾಶಯ ದೊಟ್ಟುಗು ಎಂಕ್ಲ ಪುತ್ತೂರದ ಆರಾಧ್ಯ ದೇವರ ನಂಚಿನ ಮಾಲಿಂಗೇಶ್ವರನ ಆಶೀರ್ವಾದ ನಿಗ್ಲೊಟ್ಟಿಗೆ ಇಪ್ಪಡು ಪನ್ಪುಡು ಪಾತ್ರ ಪಣ್ಣುಂಟು ಇನ್ನ 2 ಪಾತ್ರ ಉಂಟು. ಜೈ